ऐसे मेरे निवृत्त ऐसे ओलित्ತೀನಿ विट्लड सूपर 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 ಮಾತೆಯನ್ನು ತುಳುನಾಡ ಜನತೆಗೆ ಅಂಚನೆ ಈ ವಿಡಿಯೋ ತೊಗೊಂಡಿಪ್ಪನಕ್ಲೆ ಮಾತರೆಗ್ಲ ಸೊಲ್ಮೇಲು ಯಾನಿನಿ ದೂರ ಬೈದೆ ಪಂಡ ಪುತ್ತೂರುಗು ಬೈದೆ ಪುತ್ತೂರುಡು ಗೆಣಸಿನ ಕುಮೇರು ಪನ್ಪಿನ ಪ್ಲೇಸ್ಡ್ ಅಂಡ ಎನ್ನ ಅಜ್ಜಿಲಗ್ ಬೈದೆ ಅಜ್ಜಿಲಡ್ ಇನಿ ದಾದ ಫಂಕ್ಷನ್ ಪಂಡ ಎನ್ನ ಅಜ್ಜರ್ನ ಮೆಗ್ಗೆನಿಲ್ಲಡ್ ಸತ್ಯನಾರಾಯಣ ಪೂಜೆ ಉಂಡು ಅಂಚ ಎಂಕ್ಲು ಇಲ್ಲಡ್ದು ಯಾನು ಪೊಪ್ಪ ಅಂಚ ಆಂಟಿ ಪುರ ಬೈದ ಎನ್ನ ಅಜ್ಜರ್ನ ಇಲ್ಲದ ಕೈತಲ್ಡೆ ಎಲ್ಲಿ ಅಜ್ಜರ್ನ ಇಲ್ಲಲ್ಲ ಅಂಚ ಎಂಕ್ಲು ತಡೆ ಪೋಂದಿಲ್ಲ ಎಂಕ್ಲು ಆ್ಯಕ್ಚುಲಿ ಫ್ರೆಂಡ್ ಎದುರು ಹುಡ್ದೆ ಪೋಡಿತ್ತಂಡೆ ಎಂಕ್ಲು ಪಿರ ಹುಡ್ದು ಕುರುಬಾಗಿಲ್ಲೇಟ ಅದು ಪೋಂದಿಲ್ಲ. ಫಸ್ಟ್ಗೆ ನಮ್ಮ ಒವ್ವೇ ಒಂಜಿ ಕಾರ್ಯ ಮನ್ಪುನಾಗ ಒವ್ವೇ ಒಂಜಿ ಬೇಲೆ ಮನ್ಪುನಾಗ ನಮ್ಮ ಸುರುಕು ಗಣಪತಿನ ಸ್ತೋತ್ರ ಪನ್ಪ ಪಂಡ ಗಣಪತಿ ನೆನತೊಂದು ಗಣಹೋಮ ಮನ್ಪ ಇಲ್ಲು ಶುದ್ಧ ಆವಡು ಪಂದ್ ಅಂಚ ಸುರುಕಾಯಿನ ಗಣಹೋಮ ನಿಕ್ಲೆಗ್ ಮಾತ ಗೊತ್ತಿಪ್ಪು ಫಸ್ಟ್ ಸತ್ಯನಾರಾಯಣ ಪೂಜೆ ಮನ್ಪುನಾಗ ಸತ್ಯನಾರಾಯಣ ದೇವರನ ಕತೆ ಪನ್ಪೆರ್ ಪೂಜೆದ ಮಹತ್ವದ ಪನ್ಪೆರ್ ಆಂಡ ಎಂಕ್ಲು ಪೋನಾಗ ಅವು ಕತೆ ಮಾತ ಆದಿತ್ತುಂಡು. ಅರೆ ದೇವಸ್ಥಾನ ಪಾರುಂಡು ಧರ್ಮಸ್ಥಳ ಪಾದಯಾತ್ರೆ ಮಾತ ಒಕ್ಕೂಟದಾಗ್ಲು ಪೂರ
ನಮ್ಮ ಸಂಕಲ್ಪ ಪ್ರಕಾರವಾದ ಸಮಸ್ತ ಕಾರ್ಯ ನಿರ್ವಿಘ್ನತೆಗಾತ ಮುಳುಪುಗು ಮಹಾಗಣಪತಿ ಹೋಮ 2 ತೆಂಗಿನಕಾಯಿತ ಅಷ್ಟದ್ರವ್ಯ ತಯಾರಿ ಮಾಡ್ತದೆ ಮಹಾಗಣಪತಿ ಹೋಮ ಆ ಮಹಾಗಣಪತಿ ಹೋಮದ ಪ್ರಭಾವದಾತ ಬರ್ಪುರಂಚಿನ ಸಮಸ್ತ ವಿಘ್ನಗಳ ಪರಿಹಾರವಾದ ಇತ್ಲೇನ ಇಷ್ಟಾರ್ಥನ ಇದೇ ಸಾವಡ ಈ ಸ್ಥಳ ಸಾವಡ ಇಷ್ಟಾಂಗ ಸಮಸ್ತ ರೀತಿಯ ದೋಷಿನ ಇನ್ವಾಂತ ಪರಿಹಾರ ಮತ್ತು ಅಪಮೃತ್ಯು ಘೋರಮೃತ್ಯು ಪಾಂತ ಪರಿಹಾರವಾದ ಕಾಲಮೃತ್ಯುಗಳ ಪರಿಹಾರವಾದ ಕಲಿಯುಗಟ್ಟು ವಿಶೇಷವಾದ ನಡುಪಂಚಿನ ಲಕ್ಷ್ಮೀ ಸಹಿತ ಸತ್ಯಾನ ಪೂಜೆ ಮಾಡ್ತದ ಆ ಸತ್ಯಾನ ಪೂಜೆ ಮಾಡ್ತಂಡ ಆಯ್ತವಾಂತ ಫಲ ಪಂಡಿತ ಕಡೆ ಕತೆಟ್ಟು ತಿರುಗಾತೀವಿ ಆ ಕತೆಟ್ಟು ಪಂಡಿತ ಸಮಸ್ತ ಪುಣ್ಯ ಫಲ ನಮ್ಮ ಮುಳ್ಪು ನಿಕ್ಲೆಗೆ ಅಂಚನೆ ಮುಳ್ಪು ಸೇರಿ ನಮ್ಮ ಆಂತರಿಯಲ್ಲಿ ತಿಕ್ಕದೆ ಆ ಕಥೆಯನ್ನು ಓದನಾಟ್ಲಿಗೆ ಏತು ಪುಣ್ಯ ಫಲ ಪುಲ್ಲ ಆತೇ ಕೆಣ್ಣಾಟ್ಲೆ ತಿಕ್ಕದೆ ಆಂತರಿಯಲ್ಲಿ ತಿಕ್ಕಡು ಅಟ್ಲೇನ ಇಷ್ಟಾರ್ಥನೆ ಇಡೇ ಸಾತು ಆ ಶುಕ್ಲ ಪಕ್ಷ ಚಂದ್ರದೇವರ ದಿನೇ ಅಭಿವೃದ್ಧಿಯಾದ ಪುಣ್ಯಗತಾన్ని ಇಡೀ ಚಂದ್ರ ಶೋಭಾಯಮಾನ ತೆಂಟು ತೋಜುದು ಬರ್ತೀರ ಆ ಪ್ರಕಾರವಾಗಿ ಇಡೀ ಕುಟುಂಬ ಸಂಸಾರ ಬೆಳಗಾವಂದುಗಳು ಕೊಡ್ಲೆಂಚಿನ ಸೇವೆಡು ಮಾನಸಿಕ ಸಹಜವಾದ ಉಭಯ ರೀತಿ ಹೋಗೋದಕ್ಕೆ ಯಜಮಾಂತ ಪರಿಹಾರ ಮಾಡಿಕೊಳ್ಳುವುದು ದೇಹದ ಆರೋಗ್ಯ ಮನಸ್ಸಿಗೆ ನೆಮ್ಮದಿ ಯೋಕ್ಲಿಗೆ ಸದ್ವಿದ್ಯಾ ಸದ್ಬುದ್ಧಿ ನಿಕ್ಲೇನ ಆಯ್ತು ಸಂಕಲ್ಪ ಮತ್ತು ಪೂಜೆ ಮಾಡ್ತಾ ಆ ಸಂಕಲ್ಪವನ್ನು ಸತ್ಸಂಕಲ್ಪ ಮತ್ತುಗಳು ಮಲ್ಪನ ಉದ್ಯೋಗ ವ್ಯವಹಾರಗಳ ಅಭಿವೃದ್ಧಿ ಉನ್ನತ ಸ್ಥಾನಮಾಂತ ಉತ್ತರೋತ್ತರ ಅಭಿವೃದ್ಧಿ ಶ್ರೇಯಸ್ಸು ಕನ್ನಡಾತ್ಮಕಿ ಭಾಗವತಿ ಲಕ್ಷ್ಮೀ ದೇವಿ ನಿಕ್ಲೇನ ಕುಲದೇವಿ ಗ್ರಾಮದೇವಿ Hai bana, hai bana, hai. Hai bana, ganu, ganu. Mami ni, kalau mami ni ada, kucing kau, kucing. Mami akak lalu, akak lalu kan? शिवाय स्वाहा नारायण स्वाहा नारायण स्वाहा
ಎನ್ನ ಪುಲ್ಲಿ ಆಯ್ತು ಎಂತೂತು ಎಲ್ಲಿ ಆಯ್ತು Gano, gano, akan. Pilih pergi. Iya, prasad dulu. Saya lupa dulu. Kawan di area ni mungkin lah mesin kan kuduan ni itu kalau ನಾವು ಬಂದವರಿಗೆ ಸರ್ಬತ್ ಕೊಡಿ ಸರ್ಬತ್ ಅಲ್ಲ ಎಂತ ಇದು ಮಾಲ್ಟ್ ಮಾಲ್ಟ್ ಕೊಡುದು ಮಾಲ್ಟ್ ಕೊಡುವುದು ಅದನ್ನು ನಾನು ಹಾಕುವುದು ಅವರು ಅಲ್ಲಿಂದ ತೆಗೆದು ಕೊಡುವುದು ನಾನು ಹುರಿದವರು ಇಟ್ಟಿರ್ತಾರೆ ಅದನ್ನು ತೊಳೆದು ಇಡುವುದು ನೆನಪುಗು ಅಜ್ಜರೆಗೊಂದು ನೆನಪುಗು ಯೂಟ್ಯೂಬ್ ಮಾಡ್ರೆ ಚೆನ್ನಾಗಲೇ ಇತ್ತು ಎಂಕಲ್ ಒಳಗೆ ಕೊಡಿ ಆಗ ಕೊಡ್ದತ್ತ ಪಂಚಾಯತ್ ಎಂಕಲ್ ಕೊಡ್ದತ್ತ ಪಂಚಾಯತ್ ಪೂಜೆ ಮಾತ ಪೊರ್ಲುಡಾಂಡ್ ಐಬೊಕ ಒನಸ್ಡ್ ಉಪ್ಪಡ್ ಕಡ್ಲೆ ಮನೂರು ಇತ್ತುಂಡು ಐಬೊಕ ಬೊಲಂತಿಯರ್ ಇತ್ತುಂಡು ಬೊಕ ವೈಟ್ ರೈಸ್ ಇತ್ತುಂಡು ಐಬೊಕ ಸಾಂಬಾರ್ ಇತ್ತುಂಡು ಟೊಮೆಟೊದ ಸಾಂಬಾರ್ ಇತ್ತುಂಡು ಐಬೊಕ ಕೊದ್ಯೋಲು ಇತ್ತುಂಡು ಬೊಕ ಮುಂಚಿಕಾಯಿ ಇತ್ತುಂಡು ಐಬೊಕ ಹಪ್ಪಳ ಇತ್ತುಂಡು ಪುಳಿ ಕಜಿಪು ಇತ್ತುಂಡು ಕಾಯಿ ಹುಳಿ ಕಜಿಪು ಐಬೊಕ ಹೋಲಿಗೆ ಲಾಸ್ಟ್ಗೆ ಪಾಯಸ ಈತ ಐಟಮ್ಸ್ ಇತ್ತುಂಡು.
ಒನಸ್ ಸೂಪರ್ ಇತ್ತನ ಎಣ್ಣೆ ಮಾತಿತ್ತುಂಡು ಇತ್ತದ ಅದ ಪಾಯಸ ಇಂಚೋಂಡು ಪಾಯಸ ಪಾಯಸ ಚೀಪೇನೆ ಪುನಃ ಉಪ್ಪಾಡು ಕಡಲೆ ಮಣ್ಣಲ್ಲಿ ರೈಸ್ ఒక ಸಾಂಬಾರು ಉಜ್ಜೋಳು ఒక ಮುಂಚಿಕಾಯಿ ಹಪ್ಪಳ ಪುಳಿ ಕಜಿಪು ರೈಸ್ ಉಂಡು ಅವು ಇಂಗ್ಲೀಷ್ ಪಾಯಸ ಹೋಳಿಗೆ ಸತ್ಯ ಪನ್ಪೆ ಒಂದು ಎಂಕ ಬೋಡಿತ್ತುನ ಅಯ್ಯ ಮರ್ಯಾದೆಯೇ ಕೊಡ್ಜಿ ಓಲ್ ಏಪ ಡಿಸೆಂಬರ್ వీడియో అనిపారా అరుణాడు అరుణాడు సాతను వనస ఏం చేస్తుండే ಓ ಭಯಂಕರ ಸೂಪರ್ ಆತನು ಕಡಲೆ ಮನೆಯಲ್ಲಿ ಹಾಂ ಪಾಯಸ ಸೂಪರ್ ಆತನ ಬೊಕ್ಕ ಹಾಂ ಹಾಂ ఇరుదది నివృత్త ఏసై మీరు నివృత్త ఏసై ఓలిత్తిని వీಟ್ಲ ರಿಟೈರ್ಡ್ ಆತೀನಿ ಮೇರೇನು ತುಲೆ ಏರನಲ್ಲ ತೂದಿತ್ತುಂಡ ಕಮೆಂಟ್ ಮಾಡ್ಪ್ಲೆ ಏತಂಡು ನಿವೃತ್ತ ಜೀವನ 8 ವರ್ಷ ಅಂಡು 5.5 ವರ್ಷ ಅಂಡಿಗೆ ಅಂಚ ದಾಲ್ ಬತ್ತಿ ಜಲ್ ಹಾಯ್ ಮನ್ಪುಗಾನು ಹಾಯ್ ಹಾಯ್ ವಾವ್ ಮೋಲ್ ಹಾಯ್ ಮಂತಾರೆ ಒಂಚೊಕ್ಲು ಗುಡ್ ಗರ್ಲ್ ಸೂಪರ್ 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 ಅಪ್ಪ ಒನಸ್ ಮಂತಾರೆ ಮಂತಾರಾ ಚೋಕಿತ್ತಂಡ ಸೂಪರ್ ಎಂಚ ಅನ್ಪ್ಲೆ ಸೂಪರ್ ಬನ್ಲೆ ಸೂಪರಾ ಸೂಪರಾ ಹುಷಾರು ತಮ್ಮ ಅಲ್ಲೇ ತಮ್ಮ ಉಲ್ಲೇನಾ ಅವು ಬಂಗೊಂಡು ಬಂಡ್ರೆ ಇತ್ಯಾಕ ಬನ್ನು ದೀಪಕ್ಕ ಬನ್ನು ದೀಪಕ್ಕೇರು ನಮ್ಮೂಲಿ ಯಾನು ತೋಪಲ್ಲ ದೀಕ್ಷಕ್ಕ ಬನ್ನು ದೀಚಕ್ಕ ಓಲಲ್ಲ ಶಾಲೆ ಬತ್ತಲ್ಲ ದುರೋತಲ್ಲ ಅಪ್ಪು ಶಾಲೆ పోతಲ್ಲ ನಿದ್ರೆ ಒಂದು ಕಾಡೆ ಹೋಗಿ ಪಿದೆ ಬಲ ಅಜ್ಜರ್ನ ಒಂಜಿ ಕಾರು ಉಂಡಕೇನು
ಇರ ಕಾರುಂಡಕ್ಕೆ ನಾಲ್ಕು ಕಾರುಂಡು ಅಜ್ಜರೈತೆ ನಾಲ್ಕು ಕಾರುಂಡು ನಾಲ್ಕು ಕಾರುಂಡು ಅಜ್ಜರ್ನ ಉಂಡು ಕಾರು ಕಾರೆ ಒಪ್ಪುಂಡು ಅಜ್ಜರ್ನ ಕಾರುಂಡು ಅವ್ ಕೇಂಡಂತ ಅಯ್ಯೋ ಕೇಂಡ ಜಲಿ ಮೊಟ್ಟರು ತಿರ್ತವಲ್ಲ ನಗೆ ತಿರ್ತು ಜಾಪನೆ ಮೊಟ್ಟರುದು ಅಜ್ಜರ್ನ ಪೊಸತ್ತು ಕಾರಿಗೆ ಅಮ್ಮ ಅಲ್ಲೇರು ಗಾನ ಅಮ್ಮ ಅಲ್ಲೇರು